ಪೊಯಿ ಗೋಕರ್ಣ ಶ್ರೀ ಮಹಾಬಲೇಶ್ವರ ದೇವಸ್ಥಾನನು ಹೊಸನಗರ ಶ್ರೀರಾಮಚಂದ್ರಾಪುರ ಮಠಕ್ಕೂ ಕೈಪಗತದ ಸರ್ಕಾರ ಕೊರ್ನ ಆದೇಶವನ್ನು ದೆತ್ತುಪಾಡ್ದು ಹೈಕೋರ್ಟ್ ಮಲ್ಲ ತೀರ್ಪು ಕೊಡ್ತುಂಡು. ರಡ್ಡು ಸರತ ಎನ್ಮೇಟ್ BS ಯಡಿಯೂರಪ್ಪರು ಮುಖ್ಯಮಂತ್ರಿ ಆದುಪ್ಪನಗ ದೇವಸ್ಥಾನನು ಮಠಕ್ಕೂ ಕೊರ್ಪಾದಿತ್ಯರು. ರಡ್ಡು ಸರತ ಎನ್ಮೇಟ್ BS ಯಡಿಯೂರಪ್ಪರು ಮುಖ್ಯಮಂತ್ರಿ ಆದುಪ್ಪನಗ ಗೋಕರ್ಣದ ಶ್ರೀ ಮಹಾಬಲೇಶ್ವರ ದೇವಸ್ಥಾನನು ಶ್ರೀರಾಮಚಂದ್ರಾಪುರ ಮಠಕ್ಕೂ ಕೈಪಗತಿದ್ದರು. ರಡ್ಡು ಸರತ ಎನ್ಮ ಮಾರ್ಚ್ 12 ನಡೆದಿನ ಸರ್ಕಾರದ ತಪ್ಪು ನಡೆ ಬಗೆಟ್ ಪ್ರಶ್ನೆ ಮಲ್ದದ ಬಾಲಚಂದ್ರ ದೀಕ್ಷಿತ್ ಬೊಕ ನರಹರಿ ಕೃಷ್ಣ ಹೆಗಡೆ ಕೋರ್ಟ್ಗೂ ಪೋದಿದ್ದರು. ಸಾರ್ವಜನಿಕ ಎಡ್ಡೆಪುದ ಅರ್ಜಿ ಕೊಡ್ದು ಅಕ್ಲು ಕೂಡ ಸರ್ಕಾರದ ಕೈಕ ಬರಡೊಂದು ಒತ್ತಾಯ ಮಾಡಿದ್ದರು. ಹೈಕೋರ್ಟ್ ವಿಭಾಗೀಯ ಪೀಠ ವಿಚಾರಣೆ ನಡಪಾದ ತೀರ್ಪನ್ನು ದೆತ್ತದಿದ್ದು ಶುಕ್ರವಾರ ತೀರ್ಪು ಕೊಡ್ತುಂಡು. ಧಾರ್ಮಿಕ ದತ್ತಿ ಇಲಾಖೆದ ಯಜಮಾನಿಕೆಡ್ ದೇವಸ್ಥಾನ ದುಂಬರಿ 2 ಜಿಲ್ಲಾಧಿಕಾರಿನ ದುಂಬಾಟಿಡ್ ಜವಾಬ್ದಾರಿ ಸಮಿತಿ ಕಟ್ಟುಡು ಸುಪ್ರೀಂ ಕೋರ್ಟ್ದ ನಿವೃತ್ತ ನ್ಯಾಯಮೂರ್ತಿ BN ಕೃಷ್ಣಪ್ಪ ಮೇರೆನ್ ಸಲಹೆಗಾರರಾದ ಮಲ್ಪಡೊಂದು ಕೋರ್ಟ್ ಅಭಿಪ್ರಾಯ ಕೊರ್ನೆತ್ತವರ 1997 ಕರ್ನಾಟಕ ಧಾರ್ಮಿಕ ದತ್ತಿ ಇಲಾಖೆ ಕಾಯ್ದೆದಂಚ ದೇವಸ್ಥಾನ ಒಪ್ಪುನಂಚ ಆತುಂಡು.